ಕೊಂಜಿ ಜುಟ್ಟು ಕಟ್ಟಿದೀರು ನಾರ್ಮಲ್ ಅದೊಂದು ಜುಟ್ಟು ಕಟ್ಟಿದೀರು ಪಕ್ಕ ಈ ಪುಟ್ಟು ಮಲ್ಪುನಾಗೆ ಅವ್ನು ನೀರ್ದು ದುಪ್ಪರ್ತ ನೀರು ದಿಂಚ ನಿಲ್ಕನಾಗ ನಮ್ಮ ಮೋನೆ ತೋಜಿನ ಪುಟ್ಟು ಮಾತ್ರ ಸಮ ಬರ್ಪಿನಿ ಈಗ ಪುಟ್ಟು ಸಮ ಬರ್ಪಿ ಮೋನೆ ತೋಜು ನಿಶೆ ಅಂಡ್ ಪಕ್ಕ ಹ್ಯಾಪಿ ಓಣಂ ಮಮ್ಮಿ ಹ್ಯಾಪಿ ಓಣಂ Deton engkai nate gas barpilak malpili. ಎಸ್ ನಮಸ್ಕಾರ, ವೆಲ್ಕಮ್ ಟು ಮನೀಶ್ ಶೆಟ್ಟಿ ವ್ಲಾಗ್ಸ್. ವಿಷಯದ ಬಂದಾಗ ನಮ್ಮ ಇತ್ತೆ ಪಿದರ್ದಿನಿ ಬೆದ್ರಾಗ ಪವರ್ ಫ್ರೆಂಡ್ಸ್ ಬೆದ್ರದ ಕುಟುಂಬ ಸಮ್ಮಿಲನ ಅಂಚೆನೆ ಪ್ರಶಸ್ತಿ ಪವರ್ ಪ್ರಶಸ್ತಿ 2026 ಆಯ್ತು ಒಂಜಿ ಕಾರ್ಯಕ್ರಮ ಬಾರಿ ಪೂರ್ವದ ಕಾರ್ಯಕ್ರಮ ಇತ್ತೆ ಬೆದ್ರಡ ಒಂದುಂಡು ಎರಡು ನಮ್ಮ ಬಿದರ್ದಿನಿ ಅಲ್ಪ ಏರು ಮತ್ತು ತಿಕ್ಕುವೇರು ಪಾಡುವ ಎರಡು ದುಂಬು ಪುರ ಒಡೆ ಬೋಪ ಏರು ಮತ್ತು ತಿಕ್ಕುವೇರು ಪಾಡುವ ವೀಡಿಯೋಡು ಬಲಿಪೋದಕ್ಕ ಫಸ್ಟ್ ದಿಕ್ಕಿನ ನಮಕ್ ಬೇರೆ ಇಲ್ಲ ಜಾವಡಿ ದಿಂಚಿ ಬಂದಾಗ ಹಾಯ್ ಗಂಗಮ್ಮ ಹಾಯ್ ಓಕೆ, ನಾನಿವಾಗ ಹೊರಡ್ತಿದ್ದೀನಿ. ಪವರ್ ಫ್ರೆಂಡ್ಸ್ ಬೆದ್ರದ ಒಂದು ಕಾರ್ಯಕ್ರಮ ಇದೆ, ಪತ್ರಿಕೆ ಅದೊಂದು ಆಮಂತ್ರಣ ಪತ್ರಿಕೆ ಬಿಡುಗಡೆಗೆ ಹೋಗಿ ನಿಮ್ಮ ಒಂದು ಶುಭಾಶಯನ ಅವರಿಗೆ ತಿಳಿಸ್ತಾ ಇದ್ದೇವೆ. ಓಕೆ, ಎಂತ ಹೇಳ್ತೀರಾ ಇದರ ಬಗ್ಗೆ? ನಾಡಿದ್ದು ಪಿಲಿನಲ್ಲಿಕೆ ಉಂಟು ಅವರದ್ದು ಪವರ್ ಫ್ರೆಂಡ್ಸ್ ಬೆದ್ರದ್ದು. ನಿಮ್ಮ ಪ್ರಕಾರ ನಿಮ್ಮ ಒಂದು ಮಂಡೆಯಲ್ಲಿ ಎಂತ ಬರ್ತದೆ? ನಾಳೆ ಪಿಲಿನಲ್ಲಿಗೆ ಹೋಗೋಣ ನಾವು. ಎಲ್ಲಿಗೆ? ಹಾಂ, ಪವರ್ ಫ್ರೆಂಡ್ಸ್ ಜೈ ಅಂತ ಹೇಳಿ. ಪವರ್ ಫ್ರೆಂಡ್ಸ್ ಜೈ ಜೈ ಹೋಗ್ತೀನಿ. ಓಕೆ ಹಾಂ ಓಕೆ ಹಾಂ ನಮ್ಮೈತೆ ಪ್ರೋಗ್ರಾಮ್ದಲ್ಲಿ ರೀಚ್ ಆತ ಮುಲ್ಪ ಏರ್ ಮತ್ತು ತಿಕ್ಕು ಏರ್ ತೂಕ ಒಂಜಿ ಪ್ರೋಗ್ರಾಮ್ ಅಂತೆ ಮಾಡುವ ನಮ್ಮ ಬೊಕ್ಕದಾದ ಪನ್ನಾಗ ಇತ್ತೊಂಜಿ ಆದರ್ಶ ಪನ್ಪಿನಾರು ಬರ್ಪೀರು ಫ್ರೆಂಡ್ ತುಕ ಕಡು ಬಿದರ್ದಿಗೆ ಬೆದ್ರಾಡು ಯಾನ್ ಒಂಜಿ ನಮ್ಮ ಅಶ್ವಥ ಕಟ್ಟೆ ಉಂಡು ಹನುಮಾನ್ ದೇವಸ್ಥಾನ ಜೂರಿ ಇದ್ರು ಅಲ್ಪ ಪಿದಾಡ್ನಾಗ ಕಾಲ್ ಮಲ್ದೆ ಮನುಷ್ಯನ ಈಗ 5 ನಿಮಿಷ ಉಪ್ಪುನು ಬರ್ಪೆ ಬಂತೆ ನನ್ನ ವೈದ್ಯ ತುಕ ಏತ್ ಪುರ್ಸು ಬರ್ಪೆಂದು ಒಂದುಲೆ ಒಂಜಿ ಕಾಲ್ ಬರ್ತಂಡು ಆಯ್ನನೆ ತುಕ. ಬಂಟ್ವಾಳ ತಾಲೂಕಿನ ಕಟ್ಟೆ ಗ್ರಾಮದ ಕಿನ್ಯಾಜಿಯಲ್ಲಿ ಜನಿಸಿದರು. ತಮ್ಮ ಪ್ರಾಥಮಿಕ ಶಿಕ್ಷಣವನ್ನು ಸಿದ್ದಗಟ್ಟಿಯಲ್ಲಿ ಹಾಗೂ ಪ್ರೌಢ ಶಿಕ್ಷಣವನ್ನು ಬಂಟ್ವಾಳದ SVS ಪ್ರೌಢಶಾಲೆಯಲ್ಲಿ ಪೂರೈಸಿದ ಬಳಿಕ ಮಂಗಳೂರಿನ ಕಾಲೇಜಿನಲ್ಲಿ ಶಿಕ್ಷಕ ಶಿಕ್ಷಣ ತರಬೇತಿಯನ್ನು ಪೂರ್ಣಗೊಳಿಸಿ ತಮ್ಮ 20ನೇ ವಯಸ್ಸಿನಲ್ಲಿ ಅಧ್ಯಾಪಕ ವೃತ್ತಿಯನ್ನು ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಕೊಡಪದವಿನಲ್ಲಿ ಆರಂಭಿಸಿದರು. ಮುಂದೆ BEd ತರಬೇತಿಯನ್ನು ಮುಗಿಸುವುದರೊಂದಿಗೆ ಹಿಂದಿ ಹಾಗೂ ಕನ್ನಡ ಭಾಷಾ ವಿಷಯಗಳಲ್ಲಿ ಸ್ನಾತಕೋತ್ತರ ಪದವಿಯನ್ನು ಪಡೆದುಕೊಂಡರು. ಅದರ ಫಲವಾಗಿ ಪ್ರೌಢಶಾಲೆಗೆ ಶಿಕ್ಷಕರಾಗಿ ಬಡ್ತಿ ಪಡೆಯುವ ಅವಕಾಶ ತಾನಾಗಿ ಅವರನ್ನರಿಸಿ ಬಂದಿತ್ತು. ಇದೇ ಸಮಯದಲ್ಲಿ ಶಾಲೆಗಳ ತಪಾಸಣಾಧಿಕಾರಿಯಾಗಿಯೂ ಕಾರ್ಯನಿರ್ವಹಿಸಿರುವುದು ಇವರ ಕಾರ್ಯಾಧ್ಯಕ್ಷತೆಗೆ ಸಾಕ್ಷಿಯಾಗಿದೆ. ಸುದೀರ್ಘವಾದ 38 ವರ್ಷಗಳ ಕಾಲ ಶಿಕ್ಷಕ ವೃತ್ತಿಯಲ್ಲಿ ಅನುಭವವನ್ನು ಪಡೆದ ಶ್ರೀಯುತರು 2001ನೇ ಇಸವಿಯಲ್ಲಿ ವಾಮದ ಪದವು ಪದವಿ ಪೂರ್ವ ಕಾಲೇಜಿನಲ್ಲಿ ತಮ್ಮ ಶಿಕ್ಷಕ ವೃತ್ತಿಯಿಂದ ನಿವೃತ್ತರಾದರು. ತಮ್ಮ ಬದುಕಿನ ರೀತಿಯನ್ನೇ ಸಮಾಜಕ್ಕೆ ನೈಜ ನಿದರ್ಶನವಾಗಿರಿಸಿಕೊಂಡಿರುವ ಮೇರು ವ್ಯಕ್ತಿತ್ವದ ವ್ಯಕ್ತಿ ಇವರು. ತನ್ನ ಬಾಲ್ಯದಲ್ಲಿ ಶಿಕ್ಷಣಕ್ಕಾಗಿ ತಾನು ಅನುಭವಿಸಿದ ನಮ್ಮ ಕೋಡೆ ಪವರ್ ಫ್ರೆಂಡ್ಸ್ ಬೆದ್ರದ ಒಂಜಿ ಕುಟುಂಬ ಸಮ್ಮಿಲನಕ್ಕೆ ಪ್ರೋಗ್ರಾಮ್ ಹೋತ ಬಾರಿ ಪೊರ್ಲಾತಂಡು ಬೊಕ್ಕ ಓದ್ತಂದೆ ಮಸ್ತ್ ಜನ ಬತ್ತಿತ್ತೇರು. ಇನ್ನು ನನ್ನೊಂಜಿ ಅಧ್ಯಕ್ಷತೆ ಬಾರಿ ಒಂಜಿ ಪೊರ್ಲಾತನ ಕಾರ್ಯಕ್ರಮ ಆತಂಡು ಬಾರಿ ಪೊರ್ಲದ ಒನಸುಲೆತ್ತಂಡು ಬೊಕ್ಕ ಇನ್ನಿತ್ತೆ ವಿಷಯದಾಪನ್ನ ಬಾರಿ ಒಂಜಿ ಪೊರ್ಲದ ಕಂಟೆಂಟ್ ಎಂಗ್ಲು ಮಲ್ಪರೆ ಪದಾರ್ಥ ಅಂಚ ಅಮ್ಮ ಕಾಂಡೇನ ಇಂಕೊಂಜಿ ಜುಟ್ಟು ಕಟ್ಟಿದೀರು ನಾರ್ಮಲ್ ಅದೊಂದು ಜುಟ್ಟು ಕಟ್ಟಿದೀರು ಮುಳ್ಳುಳ್ಳೇರು ಸಿಗ್ತೆ 6 ಜುಟ್ಟು ಕಟ್ಟೊಂದುಳ್ಳೇರು ಎಂಗಳ ಕ್ಯಾಮರಾ ಮ್ಯಾನ್ ಇತ್ತೆ ಆಯ್ನತ್ತು ಬೇಗ ಬರ್ಪೇರಿತ್ತೆ ಒಂದು ಇಂಕ್ಲಿಗೆ ಒಂಜಿ ಬೆದ್ರದ ಒಂಜಿ ಶಾಪ್ದ ಪ್ರಮೋಷನ್ ಬೈದಾನೆ ಅಂಚ ಐಕ್ ಕಂಟೆಂಟ್ ಒಂಜಿ ರೆಡಿ ಆತಂಡು ಅಂಚ ಏನು ಮಲ್ಪರಿತ್ತೆ ಎಂಗಳ ಕ್ಯಾಮರಾ ಮ್ಯಾನ್ ಬರೋದಿಲ್ಲ ಬಾರಿ ದೂರಡುಳ್ಳೇರು ಬರ್ಪೇರಿತ್ತೆ ಮಲ್ಪಲೆ ಎಂಕಲ್ನ ಕ್ಯಾಮರಾಮನ್ ಬೈದಿರುತ್ತೆ ಕಾಂಡೆ ಮಗಳಿನ ಶಾಲೆ ಕಡೆ ಪುಡ್ದು ಇತ್ತೆ ಬತ್ತಿನ ಹತ್ರ ಮನ್ನಾಗ ಜನ ಟೀಚರ್ ಬೈದ್ಲಕ್ಕ ಆತ ನಾಡ್ಲ ಮಲ್ಲೆತ್ತು ಎಂಕ್ಳು ಪನ್ನೆ ಟೈಮಿಗೆ ಬತ್ತದ ರೀಚ್ ಆತೋಳು ಅವು ಮಸ್ತ್ ಖುಷಿ ನಿಕ್ಲಿಗೆ ಮಸ್ತ್ ಪೆರ್ಮೆಂಡು ಬಾ ಬೇಗ మీరు బయలుదేరి జాయిన్ టీచర్ పన్ను బగిలు దాదా పన్ను బగిలు నిన్న దాదాన పన్నద్దా పన్ను రెస్పెక్ట్ మరలు కట్టు వచ్చి హ్యాపీ ఓనం మా తెరగిలా ఆమె ఓనవదా అమ్మా ఓనం ఇనియా సురు ఇని మరలు కట్టు వచ్చి పప్పారు పేరు ನೆನಪುಂಡ ತಲ್ಪ ಎಸ್ ಓಕೆ ಜೈ
ಬೇಗಮ್ಮ ಎಸ್ ನಂಗೆಲ್ಲ ಫೈನಲಿ ನಮ್ಮ ಒಂಜಿ ಕಂಟೆಂಟ್ ಮಲ್ತಾಂಡು ಐಟ್ ಎಂಕ್ಲೆಗ್ ಒಂಜಿ ಬಾರಿ ಉರ್ಲಾದೊಂಜಿ ಆ್ಯಕ್ಟ್ ಮಲ್ತಿನ ಚಿತ್ತಿನ ಗಂಗಮ್ಮ ಮೊಟ್ಟು ಗುಲ್ಲೇರು ಅರು ಈತ ಡೈಲಾಗ್ ಹೇಳಿಮ್ಮ ಒಮ್ಮೆ ಹೇಳಿ ಅದನ್ನು ಈಗ ನಾನು ಹೇಳಿದ್ದಾನ ಪ್ಲೀಸ್ ನಾನು ಇಷ್ಟು ರಿಕ್ವೆಸ್ಟ್ ಮಾಡ್ತಿದ್ದೀನಿ ನಿಮ್ಮ ಹತ್ರ ಪ್ಲೀಸ್ ಅದು ನಾನು ಇವಾಗ ಹೇಳಿದ್ನಲ್ವಾ ಬೋನಸ್ನವ್ರದ್ದು ಆಫರ್ ಉಂಟಾ ಹೇಳಿ ಬೋಲಸ್ನವರು ಆಫರ್ ಉಂಟಾ? ಇಲ್ಲಿ ಮೇಲೆ ನೋಡಿ ಯಾರಿಗೆ ಹೇಳ್ತಿದ್ದೀರ ಅದನ್ನು ಬೋನಸ್ನವ್ರದ್ದು ಆಫರ್ ಉಂಟಾ ಬೋಲಸ್ನವರು ಆಫರ್ ಉಂಟಾ? ಬೋಲಾಸ್ ಬೋಲಸ್ ಹಾಂ ಅವರದ್ದು ಆಫರ್ ನೀನು ಈಗೇನೆ ಕೂಗ್ತಾನೆ ಇರು ಹೀಗೆ ನೀನು ಕೂಗುತ್ತಾ ಇರು. ಹಾಂ ಮತ್ತೆ ಮತ್ತೆ ಇದನ್ನು ಕುಡಿ, ಯಾವುದನ್ನು ಕಷಾಯನ. ಇಲ್ಲಿ ನೋಡಿ ನೀನು ಬೆಚ್ಚುಂಟ ಮಗನ ಮೇಲೆ ಹಣ ಕೊಡಲಿಲ್ಲ ಅಂತ ಹಾಂ ಯಾಕೆ ವೆಚ್ಚ ಬೆಚ್ಚ ಉನ್ನತಿತ್ತು ದೇಗಿ ವೆಚ್ಚದೆ ಪಲ್ಲೆ ಪನ್ನದ ಬೊಕ್ಕ ಮರಲ ಉಂದವು ಕುಟುಂಬ ಬಿಡ್ಪೇನು ಕುಟುಂಬ ಉರಿಸಿ ಬಿಎಟ್ ದಿರುಜಿ ನನಗೆ ನೀನು ಕಟ್ ಮಲ್ವೆ ಇಷ್ಟದಾದ ಬನ್ನಗ ಅರೆಗೊಂಜಿ ಮೂಜಿ ತಿಂಗಳದು ರೆಸ್ಟ್ ಇತ್ತು ಅಪ್ಪಗ ಪಂತೇರು ರೆಸ್ಟ್ ಮಲ್ಪಲೆ ಬೀಡಿ ಕಟ್ಟೋಚಿಂದ ಬಂದಿತ್ತ ಆಂಡ್ಲ ಛಲ ಬಿಡದಿ ಗಂಗಮ್ಮ ಬೀಡಿಯನ್ನು ಕಟ್ತಾನಿದ್ದಾರೆ ಬೊಕ್ಕ ನಮ್ಮ ಸಬ್ ಕಸಾಬು ಕಲ್ದಿನ ಬುಡ್ಪಿನ ಒಂದು ಬೊಕ್ಕ ಇತ್ತದಾದ ಇರು ಬನ್ನಿ ಐಕ ಕಟ್ಟು ಹೆಂಗೆ ಆಬುಜಿ ನಾನು ಕಟ್ಟಾರೇನೆ. ಈ ಸರ್ತಿ ದಕ್ಷಿಣ ಕನ್ನಡ ಬೀಡಿ ಕಟ್ಟುವ ಸಂಘದಿಂದ ನಿಮಗೆ ಇದುಂಟು ರಾಜ್ಯ ಪ್ರಶಸ್ತಿ ರಾಜ ಪ್ರಶಸ್ತಿ ಉಂಟು. ಅವಕ್ಕೊಂಜಿ ಕೋಡೆ ಖುಷಿತ ವಿಚಾರದಾದ ಬನ್ನಾಗ ಕೋಡೆದ ಫಂಕ್ಷನ್ ಓದಿತ್ತ ನಮ್ಮ ಪವರ್ ಪಾಯಿಂಟ್ಸ್ ಬೆದ್ರದ ಅಲ್ಪ ಎಂಕುಲು ಯಾನ್ ಸ್ಕೂಲ್ ಪೊಂದಿ ಪನ್ನ ಯಾನ್ ಪನ್ನ ಎತ್ತು ಯಾನೊಂಜಿ 10th ಕ್ಲಾಸ್ ಬೊಕ್ಕ ನಮ್ಮ ಸಿದ್ಧಾರ್ಥೆಡ್ ಜಾಯ್ನ್ ಆಗಿ ಬೊಕ್ಕ ಸ್ಕೂಲ್ಗು ಅಲ್ಪ ಒಂಜಿ ಸರ್ ಬರೋಂದಿತ್ತೇರು ನಮ್ಮ ನಾರಾಯಣ್ ನಾಯ್ಕ ಕರ್ಪೇರ್ಲರತಿ ಚಂದ್ರಟಿ ಟೀಚರ್ ಮಾಮು ಅರೆ ಕೂಡ ಸನ್ಮಾನ ಇತ್ತು ನಾವು ಅಂಚ ಎಂಕುಲು ಯಾನ ಅಪಗ ಸ್ಕೂಲ್ ಪುನಗ ಅರ್ ಸರ್ ಬರೋಂದಿತ್ತೇರು ಕಾಲ ಅರ್ಧ ಗಂಟೆ ಎಂಕ್ಲಿಗೆ ಸ್ಕಾಲರ್ಶಿಪ್ ಮತ್ತೆ ಪನ್ನೊಂದಿತ್ತೇರು ಮಸ್ತ್ ಖುಷಿ ಅಣ್ಣಾರೇನು ಗೋಡೆ ಅಲ್ಪ ಸೂದಾರೆ ಸನ್ಮಾನ ಆಯ್ನಿಕ್ಕೆ ಬೊಕ್ಕ ಅವ್ರಿಗೆ ಇತ್ತ ಕೆಲವು ನಮ್ಮ ನೆತ್ತ ಇನ್ಸ್ಟಾಗ್ರಾಮ್ ಪೇಜ್ ಮಾತ ಅವ್ರನ್ನ ವೀಡಿಯೋಸ್ ಮಾತ್ರ ಪೂರ ಪಾಡೋದಿಲ್ಲ ಕುಡ್ಲಾಡ ಸನ್ಮಾನ ಇತ್ತು ನರಿಗೆ ಅಂಚಾರಪ್ಪ ನೆನೆಪಾಡು ಎಂಕಲ್ಲ ಟೀಚರ್ನ ಯಾನು ಸ್ಕೂಲ್ ಮುಲ್ಪ ಓದಿತ್ತೇನ ಪ್ರೈಮರಿಡ್ ಅಲ್ಪ ಇಲ್ಲೇ ನಡ್ಗೋಡು ಅಲ್ಪ ಟೀಚರ್ನ ಮಾಮಾರು ಅಂಚ ಒಂಜಿ ಖುಷಿ ಅಂಡು ಬಂದು ಬೊಕ್ಕ ಹ್ಯಾಪಿ ಓಣಮ್ ಮಮ್ಮಿ ಹ್ಯಾಪಿ ಓಣಮ್ ಹ್ಯಾಪಿ ಇನ್ನೇ ಓಣಮ್ ಪೆಲ್ಲೆನಾ ಇನ್ನೇತ ಶುರು ಇನ್ನೇ ಶುರು ಇನ್ನಿ ಶುರು ಒಂಜು ವಾರ ಉಂಡುಗೆ ಓಣಮ್ ಅಂಚ ಪೊಪ್ಪುನಾಗ ಇಲ್ಲಾಡು ಒಂದು ಮಾತು ಮಾತು ಹೋಗ್ತೀಯ ದಾದಮ್ಮ ಪಾಯಸ ಅಡಪ್ರದಮನ್ ಪಾಯಸ ಮಂತ ಹೋಗ್ತಾರೆ ಅಡಪ್ರದಮಂದ ಇನ್ನು ಅಮ್ಮ ಪುಟ್ಟು ಮಲ್ದೇರು ನಮ್ಮ ಕೇರಳ ಸ್ಟೈಲ್ದ ಪುಟ್ಟು ಎಂತ ಒಯ್ಪವೆ ಆ ಪುಟ್ಟದ ಎಂಚೊಂಡು ಬೊಕ್ಕ ಅದಕ್ಕೆ ಏನೆಲ್ಲ ಹಾಕ್ತೀರ ಅದೊಂದೊಂದು ಹೇಳ್ಬೋದು ಮತ್ತೆ ಉಪ್ಪು ಹಾಂ ನೀರು ಬೇರೆ ಅದನ್ನು ಹೇಗೆ ಮಾಡೋದು? ಅದನ್ನು ಸ್ವಲ್ಪ ನೀರು ಹಾಕಬೇಕು, ಮತ್ತು ಒಂದು ಸ್ವಲ್ಪ ಉಪ್ಪು ಹಾಕಬೇಕು, ಅದನ್ನು ಹಿಟ್ಟನ್ನು ಬೆರೆಸಬೇಕು, ಬೆರೆಸಿ ಪಾತ್ರದಲ್ಲಿ ತುಂಬಿಸಬೇಕು, ಅದಕ್ಕೆ ತೆಂಗಿನಕಾಯಿ ಹಾಕಬೇಕು. ಅದೇ ಪಾತ್ರೆ ಅಂದರೆ ನಮಗೆ ಈ ಥರದ ಪಾತ್ರೆ ಅಲ್ಲ, ಅದು ಬೇರೆ ರೀತಿಯ ಒಂದು ಪಾತ್ರೆ ಇದೆ ಅದಕ್ಕೆ. ಹಾಂ ಕೇರಳದ ಪಾತ್ರೆ. ಕೇರಳ ಅದು ಹೆಸರು ಬರೆದಿಟ್ಟುಂಟಾ ಅಲ್ತ ಕಂದಿನ ಒಂದು ತೂನಾಗ ಒಂಜಿ ಇನ್ನೈತ ರೈಲ್ದೆಲ್ಲ ಕೊಂಡದೆ ಆ ಒಂದು ಏನು ತೋಜಾವೆ ಐಕ್ ಐತಂಜಿ ರೆಡಿ ಆತನ ಆ ಪಾತ್ರೆ ಆ ಬಾಜನ ಹೆಂಚೊಂಡು ಬೆಳೆತದಕ್ಕ ದೇ ಪುಟ್ಟು ಇಂಚೊಂಡು ದೇ ಪುಟ್ಟು ಇಂಚಾಪುಂಡು ಬಾರಿ ಶೋಕ ಆಪುಂಡು ನೆಕ್ ಕಾಂಡೆ ನಮ್ಮ ನೆಕ್ ಬಾರಿ ಶೋಕ ಆದ ನಮ್ಮ ಒಂಜಿ ಪುಟ್ಟುಗು ಪರ್ಂದು ಬೊಕ್ಕ ಸಕ್ಕರೆ ಪುರ ಪಾಂಡ ಪದಂಗಿ ಪದಂಗಿ ಪಾಂಡ ಬಾರಿ ಶೋಕ ಆಪುಂಡು ಆಯ್ತ ಒಂದು ಪಾತ್ರೆ ತೋಜಲಿಗೆ ದೇ ಇಂಚೊಪ್ಪುಂಡು ಹಾಂ ದೇ ಐತುಲೆ ಇಂಜಿ ಉಂಡು ಉಲೆ ತೂಜು ಹಾಂ ಇಂಚೊಪ್ಪುಂಡು ಕೈ ತುಲೆ ಇಂಚ ಪಾರ್ದು ಆಯ್ತು ನೆಕ್ ನೀರು ದಿಯಾರುಂಡು ಅದೇ ನೆತ್ತುಲೆ ನೀರು ದಿಯಾರುಂಡು ತಾರೆ ಹಾಂ ಹಾಂ ಅಪ್ಪ ಅವರು ಕುಕ್ಕಾಡು ಪೋಯ್ಲಕ್ಕ ಪುಗೆ ಹೋಗ್ನತ್ತೆ ತೂನಗೊಂಜಿ ದಾದ ನಂಜಿ ಬೇತ ತೋಜಿನ ಅದೊಂದು ಪಕ್ಕ ಒಂದು ಅಂತೆ ಪುಳಿಗರ ಪಕ್ಕ ಈ ಪುಟ್ಟು ಮಲ್ಪುನಾಗೆ ಒಂದು ನೀರ್ದು ದುಪ್ಪಾರ್ದ ನೀರ್ದು ಇಂಚ ನಿಲ್ಕನಾಗ ನಮ್ಮ ಮೋನೆ ತೋಜಿನ ಪುಟ್ಟು ಮಾತ್ರ ಸಮ ಬರ್ಪಿನಿ ಈಗ ಪುಟ್ಟು ಸಮ ಬರ್ಪಿನಿ ಮೋನೆ ತೋಜು ನೀರ್ನ ಎನ್ನ ಮೋನೆ ತೋಜ ಕಪ್ಪಾತ ಹಾಂ ಇಂಚ ಉಂಡು ಪುಟ್ಟು ಮಾಡುವಂತಹ ಒಂದು ಇದರ ಪಾತ್ರೆ ಈ ಥರ ಇದೆ. ಹಾಗೆ ಪುಟ್ಟು ಮಾಡುವಂಥ ಎಲ್ಲ ನಾವು ಹೇಳಿದೆ ನಿಕುಲಿನ ಟ್ರೈ ಮಲ್ಪುಲಿ ಬೊಕ್ಕ ಬಾಜನ ಒಂದು ತಿಕ್ಕುನದೆ ಮಾ ಅಂಗಡಿ ತಿಕ್ಕುನು ಪುಟ್ಟು ಮಲ್ಪುನ ಹಂಚಿದ ಬಾಜನ ಕೊರ್ಲೆ ಪಂಡದಂಡ ಕೊರ್ಪೇರು
ಬಾರಿ ಶೋಕಾಪುಂಡು ಟೇಸ್ಟ್ ಎಡ್ಡೆ ಉಂಡು. ಓಕೆ ನಮ್ಮ ನೆಕ್ಸ್ಟ್ ದ ಲಾಗ್ ಇಡ್ತಿಕ್ಕ. ಬೈ ಗಾಯ್ಸ್ ಮಾತ್ರಿಗ್ಲ.